Hi Amanji, good good evening, good evening, welcome to my live. ಅಮ್ಮ, ನಿಮ್ಮದು ಕಾಫಿ ಆಯಿತಾ? ಕನ್ನಡ ಬರ್ತದೆ ನಿಮಗೆ? ಕಮೆಂಟ್ ಮಾಡಿ, ಹೈಡಲ್ಲಿ ಇರಬೇಡಿ. K N G channel, hi, good evening ಅಂತ ಹೇಳ್ತಾ ಇದ್ದಾರೆ. Hi, good evening ma'am. Like done ಅಂತ ಹೇಳ್ತಾ ಇದ್ದಾರೆ. ಮ್ಯಾಮ್, ಸರ ಸರ, ಕಾಫಿ ಆಯಿತಾ ಸಿಸ್ಟರ್ ಅಂತ ಕೇಳ್ತಾ ಇದ್ದಾರೆ. ಆಯಿತು, ಆಯಿತು ಸರ್, ಆಯಿತು. ಕಾಫಿ ಆಯಿತು. ನಿಮ್ದು ಆಯಿತಾ sir? Welcome to my live, sir. ನಿಮ್ಮದು ಊರು sir? R K N G channel, ನಿಮ್ಮದು ಊರು ಯಾವುದು? ಓಕೆ ಓಕೆ ಸಿಸ್ಟರ್ ಅಂತ ಹೇಳ್ತಾ ಇದ್ದಾರೆ. ಕಮೆಂಟ್ ಮಾಡಿ, ಹೈಡಲ್ಲಿರಬೇಡಿ. ಲೈಕ್ ಕೊಡಿ ಲೈವಿಗೆ. ಗುರು ಶೆಟ್ಟಿ, ಹಾಯ್ ಮಾಮಿ. ಪದ್ಯ ಬನ್ನೊಂದುಲ್ಲ ಬಕ್ಕ ದಾದ ಮಲ್ಪುರು. ಪದ್ಯ ಬನ್ನೊಂದು ಏಲ ಬರ್ಪಿನ ತೋಜಿ ಎರಡು ಜನ ಬರ್ತಿರಲಿ. మీరు ಆರ್ ಕೆ ಎನ್ ಜಿ channel ಬಕ್ಕ ಈರ್ ಬರ್ತಾರಿತ್ತೆ. ಗುರು, ಗುರು ಚಾಂಡೇರ್ನ? ಆರ್ ಕೆ ಎನ್ ಜಿ ಗುರು, ಗುರು, ಗುರು ಶೆಟ್ಟಿ, ಆರ್ ಕೆ ಎನ್ ಜಿ channel ದಾರುಲ್ಲೇರು. ಅರೆ ಕನೆಕ್ಟ್ ಆಲೆ, ಕನೆಕ್ಟ್ ಆತಿಜಾಂಡ ಆರ್ ಕೆ ಎನ್ ಜಿ channel. ನೋಡಿ, ಗುರು ಶೆಟ್ಟಿ ಇದ್ದಾರೆ, ಅವರಿಗೆ ಕನೆಕ್ಟ್ ಆಗಿ ನೀವು. ಪರೊಂದಿತ್ತೆ ಬನ್ನೊಂದಿಲ್ಲ ಅಂದೆ. ಪರೊಂದಿತ್ತಾರಾ? ಓಕೆ ಓಕೆ, ನನಗೆ ಖಾಲಿ ಚಾನೆ. ಇದು ಹುಷಾರಾಯರೆ ಗುರು. ಪೂನಕುಲ ಬರ್ತಿನ. ನಾನು ಅರ್ಧ ಗಂಟೆ ಮಲ್ಪುಗ ತೂಕೆ ಎಲ್ಲ ಬರ್ಪೇರ ತೂಕ ಅಂತ ಮಲ್ತೀನಿ. ಬೇಲೆ ಪೋರೆ ಸ್ಟಾರ್ಟ್ ಮಾಡ್ತಾರ ಗುರು. ಹುಷಾರುಲ್ಲ ಬೇಲೆಡುಲ್ಲ ಅಂದೆ. ಬೇಲೆಡುಲ್ಲಾರಾ? ಹಾಂ ಹಾಂ, ಸರಿ ಸರಿ. ಈ ಲೈವ್ ಮಲ್ದಿಜಾರ ಇಡ್ಲಕ್ಕ? ಲೈವ್ ದಾನೆ ಮಲ್ಪುನು? ಪೂರ ಬರ್ತದೆ. ಗಿಫ್ಟ್ ಕೊಡಿ, ರಿಟರ್ನ್ ಕೊಡ್ತೇವೆ ಪದ್ದೆ ಬಕದಾರೆ ಅವೇತೆ ಮಲ್ಪುಡು. ಗಿಫ್ಟ್ ಕೊರ್ಪೇರು, ನಾವು ಗಿಫ್ಟ್ ದೇತೊನ್ನು. ಅಕ್ಲೆ ರಿಟರ್ನ್ ಮಲ್ಪೊಡು ಕೂಡ ಗಿಫ್ಟ್ನು. ಅಕ್ಲೆ ರಿಟರ್ನ್ ಗಿಫ್ಟ್ ಕೊರ್ಪಿನಿ ಕೂಡ. ಅವೇ ಲೈವ್ ಬೊಕ ದಾದೆ? ತುಂಬ ಚೆನ್ನಾಗಿ ಹಾಡು ಹಾಡ್ತಾ ಇದ್ದೀರಿ ಸಿಸ್ಟರ್, ನಿಮ್ಮ ಧ್ವನಿ ತುಂಬ ಚೆನ್ನಾಗಿ. Thank you, thank you so much R K N G channel ಅವರೇ. Thank you so much. ನೋಡಿ, ಇಲ್ಲಿ ಗುರು ಶೆಟ್ಟಿ ಇದ್ದಾರೆ, ಅವರಿಗೆ ಸಪೋರ್ಟ್ ಮಾಡಿ ನೀವು. ಅವರು ನಿಮಗೆ ಸಪೋರ್ಟ್ ಮಾಡ್ತಾರೆ. ಅವರ ವಿಡಿಯೋಗೆ ಒಂದು ಕಮೆಂಟ್ ಹಾಕಿಬಿಡಿ. ಅವರು ಮತ್ತೆ ನಿಮಗೆ ರಿಟರ್ನ್ ಮಾಡ್ತಾರೆ. ಕಣ್ಣೀರಿಗೆ ಕಥೆಯಾಗುತ್ತಾಳೆ. ಪ್ಲೀಸ್ ಮಾ. ಮೇ ಬಿ ಅವು ಹಿಂಗೆ ಗೊತ್ತೇ ಇಜ್ಜಿ ಗುರು, ಅವು ಪದ್ಯ ಗೊತ್ತೇ ಇಜ್ಜಿ. ಅವು ಪೂರ ಇತ್ತಿನ ಪದ್ಯ, ಇತ್ತಿನ ಪದ್ಯ ಹಿಂಗೆ ಗೋಲ ಗೊತ್ತಿಜ್ಜಿ. ನಾನು ದುಂಬುದ ಪದ್ಯ. ನನ್ನ ಹೆಸರು ಜೀವ ಸಿಸ್ಟರ್. ಓಕೆ, ಜೀವ ಬಾರಿ ಪೊರ್ಲು ಉಂಡು ಪುದರ್ ಅತೆ ಮೇರ್ನ. ಜೀವ ಪುದರ್, ನೈಸ್ ನೇಮ್ ಜೀವ. ಓಕೆ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಜೀವ ಓಕೆ ಓಕೆ ಅಂತ ಹೇಳ್ತಾ ಇದ್ದಾರೆ. ಜೀವ ಹೆಸರು ತುಂಬ ಚೆನ್ನಾಗಿ ಉಂಟು ಬ್ರೋ. ಅತೆ ಗುರು, ಜೀವ ಪುದರ್ ಶೋಕ್ ಉಂಡತೆ. ಅಂಚೆ ಗುರು ಪುದರ್ಲ ಶೋಕ್ ಪುದರ್, ಪೂರ ಪುದರ್ಲ ಶೋಕ್ ಅತೆ. ಜೀವ ಜೀವ ಅದೇ ಶೋಕ್ ಅತೆ ಪುದರ್. ಜೀವ ಬಣ್ಣ, ನೈಸ್ ನೇಮ್, ನೈಸ್. ಇಲ್ಲಿ ಅವು ಪದ್ಯ ಗೊತ್ತುಜ್ಜಿ ಗುರು. ಬೇತೆ ಓಲ್ಡ್ ಚೂರು ಚೂರು ಕೇಳಲೆ ಈಗ ಇರ್ತದೆ. ಪೂರ ಪದ್ಯ ಗೊತ್ತುಜ್ಜಿ. ನೆನಪಾಗುತ್ತಾಳೆ ಅವು. ಆ ಪದ್ಯ ಆಗ ನೆನಪಾಗುತ್ತಾಳೆ, ಕಣ್ಣೀರಿಗೆ ಕಥೆಯಾಗುತ್ತಾಳೆ. ಅವು ಏನು ಗೊತ್ತಿದೆ ಕೇಂದ್ರಿಜಿ ಪದ್ಯ. ಈಗ ಅಂಚಿಂದನೆ ಪದ್ಯ ಪೋಡಂಡ ಬೇತೆ ಪನೊಲಿ. ಎಂಕ್ ಜೀವ ಪುದರ್ ಮಸ್ತ್ ಇಷ್ಟ ಆಂಡ್. ಸತ್ಯ, ಎಂಕ್ಲ ಮಸ್ತ್ ಇಷ್ಟ ಆಂಡ್ ಪುದರ್. ಬಾರಿ ಶೋಕ್ ಉಂಡತೆ ಜೀವ ಪುದರ್. ಆರು ಒಂದಾಂದಿಯೇ ಜೀವ ಬ್ರೋ ತೋಜೋಡು. ನೀರು ಎಂಚಿನಿ. ಅಪ್ಪ ಪವರ್ ಲಾಕ್ಸ್, ಜೈ ಮಹಾರಾಷ್ಟ್ರ. ಅಪ್ಪ power locks, welcome to my live. एक लाइक कीजिए. ಸೂಪರ್ ಸೂಪರ್ ಅಂತ ಹೇಳ್ತಾ ಇದ್ದಾರೆ ಜೀವ bro. Thank you, thank you ಜೀವ bro. Guru brother, gift done, please return ಕೊಡಿ ಬ್ರೋ. ಗುರು ಬ್ರೋ ಈಗ ಕೊಡುವುದಿಲ್ಲ. ಗುರು ಬ್ರೋ ಮತ್ತೆ ಕೊಡ್ತಾರೆ. ನಿಮ್ಮದು ಕಮೆಂಟ್ ನೋಡಿ ಕೊಡ್ತಾರೆ ಅವರು. ಕೇಳ್ತೀನಿ ಈಗ. ಅದೇ ಗುರು ಅಲ್ಲಿ ವಾಪಸ್ ಕೊಡ್ತಾರೆ ಇತ್ಯಾರಿಗೆ ಜೀವ ಬ್ರೋಗು ವಾಪಸ್ ಕೊಡ್ತಾರೆ ಇತ್ತೆ. ಜೈ ಶಿವಾಜಿ, ಜೈ ಭವಾನಿ, ಜೈ ಶಿವಾಜಿ ಅಂತ ಹೇಳ್ತಾ ಇದ್ದಾರೆ. ಅಲ್ಲಿ ಯಾರಿಗೆ ಜಿ ಗುರು ಗುರು ಶೆಟ್ಟಿ, ನಿಮಗೆ ಯಾರು ಜೀವ ಬ್ರೋ ಗಿಫ್ಟ್ ಕೊಟ್ಟಿದ್ದಾರೆ, ಅವರಿಗೆ ರಿಟರ್ನ್ ಮಾಡಿ ಆಯಿತಾ? ನಾನು ಮತ್ತೆ ಕೊಡುವುದು ಗಿಫ್ಟ್, ಪಕ್ಕ ಕೊಡುತ್ತೇನೆ ಅಂತ ಹೇಳ್ತಾ ಇದ್ದಾರೆ. ನಾನು ಮತ್ತೆ ಕೊಡ್ತೇನೆ ಅವರು ಜೀವ ಬ್ರದರ್ಗೆ. ಲಕ್ಕಿ ಅರುಣ್ ನಮಸ್ತೆ ಮನೋಜ್. ಹಾಯ್ ಲಕ್ಕಿ ಅರುಣ್ ಅವರೇ, ನಮಸ್ತೆ. ಬೇರೆ ಬರ್ತಾರೆ ಲಕ್ಕಿ. ನನಗೆ ದೊಡ್ಡ ಗಿಫ್ಟ್ ಬೇಕು ಅನ್ನೋದಿಲ್ಲ. ಮೇರೆ ಮುಂದೆ ಮೇರೆ ಮಲ್ಲ ಗಿಫ್ಟ್ ಕೊಡಿಗೆ. ಅದೇ ಗುರು, ಅದೇ ಮಲ್ಲ ಗಿಫ್ಟ್ ಕೊಡಿಗೆ ಲಕ್ಕಿ ಅರುಣ್. ಓಕೆ ಓಕೆ ಬ್ರದರ್ ಪನೊಂದುಲ್ಲೇರಿ ಜೀವ ಬ್ರದರ್. ಲಕ್ಕಿ ಅರುಣ್ ಇಜ್ಜಿ ಬೇಲೆ ಬೇಜಾರ ಬೇಲೆದಿಲ್ಲಾರಾ? ಓಕೆ ಓಕೆ. ಇಂದೇ ಆರ್ ಕೆ ಎನ್ ಜಿ channel ಉಲ್ಲೇರು. ಬೊಕ್ಕ ನಮ್ಮ ಗುರು ಶೆಟ್ಟಿ ಉಲ್ಲೇರು. ಬೊಕ್ಕ ಕುಡೊಂಜೇರ ಬತ್ತಿತ್ತೆರ್, ಆಪ ಪವರ್ ಲಾಗ್ಸ್ ದಕುಲು ಬತ್ತಿತ್ತೆರ್. ಅಕ್ಲೆ ಪೂರ ನಿಕುಲು ಗಿಫ್ಟ್ ಕೊರ್ಲೆ ಒರಿಯರ್ದು. ಬೊಕ್ಕ ಅಕುಲು ಪಿರಕ್ ಗಿಫ್ಟ್ ಕೊರ್ಪೆರ್, ರಿಟರ್ನ್ ಗಿಫ್ಟ್ ಕೊರ್ಪೆರ್. ಮಲ್ಲ ಬೊಡಿತುಂಡ ಕಾಡ್ಗೆ ಪೋಡುಗೆ. ಅಲ್ಲ ಗುರು ಶೆಟ್ಟಿ, ಮಲ್ಲ ಬೊಡ್ತಿನ ಕಾಡಿಗೆ ಪೋಡುಗೆ. ಎಂಜಿನ ಪ್ರಾಣಿಯ? ನನಗೆ ಕಾರ್ ಮತ್ತು ವಿಮಾನ ಬೋಡು ಗಿಫ್ಟ್. ಕಾರ್ಲ ವಿಮಾನ ಅವು ಸಂತಿಗೆ ಬೋಡು, ಜಾತ್ರೆ ಬೋಡು. ಅವು ಜಾತ್ರೆದ ಒಂದು ಸಂತೆ ಉಪ್ಪುಂಡು. ಮಲ್ಲ ಮಲ್ಲ ಗಿಫ್ಟ್. ಬಿ ಎಮ್ ಕಾರ್ ಕೊಡೋಣ ಬ್ರೋ. ಬಿ ಮೇರ್ ಬಿ ಎಮ್ ಡಬ್ಲ್ಯೂ ಕೊಡ್ತೀರಲ್ಲ ಇವರು. ಜೀವ ಬ್ರೋ ಬಿ ಎಮ್ ಡಬ್ಲ್ಯೂ ಕೊಡ್ತಾರಂತೆ. ಆರ್ ಕೆ ಗೌಡ್ರು ಬಂದರು. ನಮಸ್ಕಾರ ದೇವರು ಅಂತ ಹೇಳ್ತಾ ಇದ್ದಾರೆ. ನಮಸ್ಕಾರ ಗೌಡ್ರೆ, welcome to my live. Super super ಅಂತ ಹೇಳ್ತಾ ಇದ್ದಾರೆ. ಜಾತ್ರೆ ಮುಗಿಂಡು. ಅಯ್ಯೋ, ಎಂಗಲ್ನಲ್ಪ ನಾನು ಸ್ಟಾರ್ಟ್ ಆಗೋದು ಜಾತ್ರೆ. ಎಂಗಲ್ನಲ್ಪ ಎಲ್ಲ ಜಾತ್ರೆ ಉಂಟು. ಗುಡ್ ಈವ್ನಿಂಗ್ ಅಂತ ಹೇಳ್ತಾ ಇದ್ದಾರೆ. R K brother, good evening ಅಂತ ಹೇಳ್ತಾ ಇದ್ದಾರೆ R K N G channel ಅವರು. ಜಾತ್ರೆ ಮುಗಿಂಡು ಅಂತ ಹೇಳ್ತಾ ಇದ್ದಾರೆ ಲಕ್ಕಿ ಅರುಣ್. ಇಜ್ಜಿ, ಜಾತ್ರೆ ಪೂರ ನಾನ ಸ್ಟಾರ್ಟ್ ಆವಡು. ಬತ್ತನಾಜಿ ಬತ್ತಿ ಮುಗಿಯುಂಡು, ಏಪ್ರಿಲ್ ಬಕ್ಕ ಮುಗಿಯುಂಡು. R K N G bro ಬಂದು ತಿಳ್ತೊಂದುಲ್ಲೇರು. ತಿಳ್ತೊಂದುಲ್ಲೇರಾ? ಐರೆಗ್ ಬಿ ಎಮ್ ಡಬ್ಲ್ಯೂ ಕೊರ್ಪೇರು ಯಾರು? ಆರ್ ಕೆ ಎನ್ ಜಿ ಜೀವ ಬ್ರೋ ಇರೆಗ್ ವಿಮಾನಕ್ಕೆ ಬಂದು ಆಲ ಹೊಡ್ಚಿ, ಬಿ ಎಮ್ ಡಬ್ಲ್ಯೂ ಕಾರ್ ಕೊರ್ಪೇರು. ಬಕ್ಕ ಪೊದ್ದೆ ತೊಲ್ಲೆ. ಹಸಿ ಹಾಡುವೆ ನಿನಗೆ ನಾನು. ಓ ಮಲ್ಲಿಗೆಯೇ, ವರವ ಬೇಡುವೆ ನಿನಗೆ ನಾನು. ಮಸ್ತ್ ಜನ ಬತ್ತಿನ ಬೊಕ್ಕ ಯಾನ್ ಪೋಪೆ ಮಾಮಿ. ಒಡೆ ಪೋಪಿನಿ ಗುರು? ಮಸ್ತ್ ಜನ ಬತ್ತೆ ಗಿರ್ಪೋಲಿ. ಓಲ್ ಬೈದೆ? ಮಸ್ತ್ ಜನ, ಐದು ಜನ ಮಾತ್ರ ಬತ್ತೀವಿ. ಹಾಯ್ ಬ್ರದರ್ ಪನೊಂದುಲ್ಲೆರ್. ಆರ್ ಕೆ ಎನ್ ಜಿ ಚಾನಲ್ದ, ಆರ್ ಕೆ ಎನ್ ಜಿ ಚಾನಲ್ನವರು ಹಾಯ್ ಬ್ರದರ್ ಅಂತ ಹೇಳ್ತಾ ಇದ್ದಾರೆ. ಮತ್ತೆ ಎಲ್ಲರಿಗೆ ಹಾಯ್ ಪಲ್ಲೆ, ಹಾಯ್ ಅಂತೇಳಿ ಎಲ್ಲರೂ ಆರ್ ಕೆ ಬ್ರದರ್ಗೆ. R K brother, R N G, R K brother, coffee ಆಯ್ತಾ ಅಂತ ಕೇಳ್ತಾ ಇದ್ದಾರೆ. R K N G channel ಜೀವ ಬ್ರದರ್ ಅವ್ರು ಕೇಳ್ತಾ ಇದ್ದಾರೆ ಆರ್ ಕೆ ಅವರಿಗೆ ಕಾಫಿ ಆಯ್ತಾ ಅಂತ. ಆರ್ ಕೆ ಬ್ರದರ್ ಅವ್ರು, ಆರ್ ಕೆ ಗೌಡ್ರು ಹೋದ್ರಾ ಅಂತ. ಸತ್ಯ ಹೇಳ್ತೆ ಪನ್, ಸತ್ಯ ಹೇಳ್ತೆ ಪನ್ಪರಿ ಸಾಂಗ್ ಬಕ. ಸಿಂಗರ್ ಅತ್ತೆ ಅಂಚೆ ಎಡ್ಡೆ ಪುದರ್ದ ಅರ್ಥನೇ ಅವತ್ತೆ. ಕತ್ತಲೆ ಲೈವ್ ಮಾಡ್ಕೊಚ್ಚಿ, ವಾಚ್ ಟೈಮ್ ತಿಕ್ಕುಜಿ. ಅಯ್ಯೋ, ಕತ್ತಲೆ ಇಲ್ಲ ಮಲ್ಲಿಜ್ಜಿ ತಿಕ್ಕಿನಾತಿ ಯಾವ ಕತ್ತಲೆ ಬಟ್ ನಿಮ್ಮ ವಾಯ್ಸ್ ಮಸ್ತ್ ಎಡ್ಡೆ ಉಂಡು. ಓಕೆ ಓಕೆ, thank you Guru, thank you. ಮಸ್ತ್ ಯಾವ ಇಲ್ಲ ಬಂದು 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 ಎಡ್ಡೆ ಆತಿನ ಅಂದು ವಾಯ್ಸ್ ಅದೇ. ಈ ರವ್ ಏಕಡ್ ಪನ್ನೆ ಸ್ಯಾಡ್ ಸಾಂಗ್ ಅತ್ತೆ. ಅಲ್ಲಿ ಮೇರೆ ಗೊತ್ತುಪ್ಪಿ ಲಕ್ಕಿ ಅರುಣ್ ಗರೆ ಗೊತ್ತುಂಡು ಸಾಂಗ್ ಪೂರ. ಆರು ಸಾಂಗ್ ಪನ್ಪೇರು ಗುರು. ಆರ್ನ ಲೈವ್ ಏತ್ ಗಂಟೆ ಗೊತ್ತುಂಡೆ? ರಾತ್ರಿ ಗೊರ್ಮಾಂಟೆಗೆ ಲಕ್ಕಿ ಅರುಣ ಲೈವ್. ಆರು ಪದ್ಯ ಪನ್ಪೇರು ಶೋಕ್ ಶೋಕ್ದ. ಆರೆ ನಾವು ಹೇಗೆ ಆರು ಮ್ಯೂಸಿಕ್ ಪೂರ ಮಸ್ತ್ ಪಡ ಮ್ಯೂಸಿಕ್ ಕ್ಲಾಸ್ ಮೇರಿಗೆ ಬೊಕ್ಕ ಅಕಲ ಪ್ರೋಗ್ರಾಮ್ ಪೂರ ಕೊರ್ಪೇರಿಗೆ. ಆರು ಆರ್ಡಂಜಿ ಪದ್ಯ ಪನ್ಪಲೆ ಇರುವಕ್ಕ. ಅಂಡ ಸ್ಯಾಡ್ ಸಾಂಗ್, ಸ್ಯಾಡ್ ಸಾಂಗ್ ಬೋಡಂಡ ಅವಳಲ್ಲಿ ಅವು ಒಂಜಿ ಪನೊಲಿ ಬೊಕ್ಕ ಗೊತ್ತು ಜಾತಿ. ಅವಳ ಚೂರು ಅರ್ಧ ಗೊತ್ತು. ಯಾನ್ ಕೇಂಡಿನ ಪದ್ಯ ಪನ್ಪರ ಪನ್ಪೇರ. ಹಾಂ, ಆರು ಪನ್ಪೇರು ಪದ್ಯ. ಆರು ಪದ್ಯ ಉಸರ್ಲ ಅದೇ. ಲಕ್ಕಿ ಅರುಣ್ ಉಲ್ಲಾರೆ? ಲಕ್ಕಿ, ಲಕ್ಕಿ ಅರುಣ್ ಉಲ್ಲಾರೆ? ಮೇರೆಗೆ ಒಂಜಿ ಪದ್ಯ ಪನೊಡುಗೆ. ಬಕ್ಕ ಇರ ಲೈವ್ ಬರ್ಪೇರಿಗೆ ಕೇನ್ಯ ಪದ್ಯ ಪನೊಡುಗೆ. ನಾಡ್ ಪೋಯಿರಂಗಿ ಲಕ್ಕಿ ಅರುಣ್. ಪನ್ಪೇರು ಆರು ಪನ್ಪೇರು ಎಂಕಪ್ಪನಾರು ಪನ್ಪೇರು ನಾರು ಸಿಂಗರ್. ಅವಳಲ್ಲಿ ಮಾತಿಲ್ಲ, ಕಥೆಯಿಲ್ಲ. ಎದುರೆದುರು ಬಂದಾಗ, ಎದುರೆದುರು ನಿಂತಾಗ, ಅಲ್ಲಿ ನಮ್ಮ ಪ್ರೇಮ ಅರಳಿ. ಅಂದ ತಿನಿ ಪದ್ಯ ಪಂಡ ಪೋಯಿರು. ಆರು ಎರೆಗ ಕನೆಕ್ಟ್ ಅವರೆ ಪೋಯಿರು. ಡೌಟಿಂಗ್ ಲಕ್ಕಿ ಅರುಣ್ ಸೀದಾ ಪೋಯರ ಮಾರ್ರೆ. ಲಕ್ಕಿ ಅರುಣ್ ಬೇಲೆ ಗುಲ್ಲೆ ಪಂಡಿರತೆ. ಇದು ಪೂರ ಪೋಯಿರತೆ. ಕಾಲು ಗಂಟೆ ಪೂರ ಎಲ್ಲ ಬತ್ತು ಪೋಯಿರು. ಐದು ಜನ ಬತ್ತು ಪೋಯಿರು. ಮುಲ್ಪ ಏರ್ಲ ಕನೆಕ್ಟ್ ಆಪುಜೆರ್ ಅವು ಅಂದೆ ಆಪೇರಿ ಆತಿನ ಬಕೇಜಿನ ಪೂರ ಮದಿಮೆ ಆತಿನ ಪುಲಿ ಬಕದಾದಿ. ಅವು ಕೀರೊಂಜಿ ಮದಿಮೆ ಅವಡ ಗೊತ್ತವು. ಅವ ಗೀರ್ಲ ಮದಿಮೆ ಆತಿನ ಪುಲಿ ಅಪ್ಪ. ಆವಾ, ಓಕೆ ಓಕೆ, ಪೂರ ಬರಂದಿ ಇರ್ಪೋಚಿ. ಈ ಲೈವ್ ಮಲ್ಪರೆ ಗುರು, ಗುರು ಬ್ರೋ, ಗುರು ಬ್ರದರ್, ಲೈವ್ ಮಲ್ಪರ. ಮೊನ್ನೆ ಅವೇ ಮೊನ್ನೆ ಒಂಜಿ ದಿನ ಅನ್ ಬೈದಿಲ್ಲ ಲೈವ್. ಇದಕ್ಕೆ ಇನ್ನ ಲೈವ್ ನೋಟಿಫಿಕೇಶನ್ ಬೈಜಿ. ಕೊರ್ಪುಜೆರಿ ಎಲ್ಲ ಕೊರ್ಪೇರು ದಾನೆ ಕೊರಂದೆ ಪೂರ ಕೊರ್ಪೇರು. ಪೊಣ್ಣು ಈ ನಮ್ಮನೆ ಪನ್ನೆ ಒಂಜಿ ನಾಡ್ರೆ ಪೊಣ್ಣು ಕೊರ್ಪೇರು. ಅಪಗ ಕೊರಂದೆ ನಾನೆ ಕೊರ್ಪೇರು. ಐಕ್ಲ ಟೈಮ್ ಬರೋಡು ಒಂಜಿ. ಮಾತೆಗ್ ಒಂಜಿ ಟೈಮ್ ಬತ್ತಂಡ ಪೂರ ತಿಕ್ಕುಂಡು ಪೊಣ್ಣು ಕಾಸು ಬೇಲೆ. ಯಾನ್ ಒರ ಪೇಜ್ ತೋಜರೆ ಲೈವ್ ಮಲ್ದಿತ್ತೆ ಎಂಕ್ ಇಜ್ಜಿ ಅಂದೆ ಆತೆಕೆನಾ ಲೈವ್ ಇಷ್ಟ ಇಜ್ಜೆ ಲೈವ್ ಅಂಚ ಪಂಡ ಎಂಕ್ಲೆಲ ಇಷ್ಟ ಇಜ್ಜಿ ದಾದ ಗೊತ್ತಿಲ್ಲ. ಒಂದು ಲೈವ್ ಒಂಜಿ ನೆತ್ತ ಒಂಜಿ ಪಾರ್ಟ್ ಅತೆ ಅಂಚ ಮಲ್ಪೊಡೆ ಆಪುಂಡು. ಕೆಲವೆರ್ ರಡ್ಡ್ ಮೂಜಿ ಸಲ ಲೈವ್ ಮಲ್ಪುವೆರ್ ನಮ ಒಂಜಿ ಸಲನೆ ಬಾರಿ ಬಂಗೋಡು ಮಲ್ಪು. ಕಾಸು ತಾರೆ ಎಡ್ಡೆ ಬೇಲೆ ಪೋಡು ಬೊಕ ತಿಕ್ಕುನಿಯೇ ಊರುಗು ಈರ್ ಊರುಡು ಇಜ್ಜರತ್ತ ಇತ್ತೆ ಈರ್ ನಮ್ಮಡ ಒಂಜಿ ನಾಡ್ರೆ ಬಲ್ಲೆ ಊರುಡು ನಾಡುವೆರ್ ಬೊಕ ಒಂಜಿ ಎಂಕ್ಲೆ ಪೂರ ಒಂಜಿ ಇನ್ವಿಟೇಷನ್ ಕೊರ್ಲೆ ಎಂಕುಲು ಪೂರ ಬರ್ಪ ವೈಟಿದಕುಲು ಪೂರ ಮದಿಮೆಗ್ ಯೂಟ್ಯೂಬರ್ಸ್ನಕುಲು ಇತ್ತೆ ಯೂಟ್ಯೂಬರ್ಸ್ನಕುಲು ಆತುಜ ಆಂಡಲ ಪನ್ಪಿನ ಎಂಕುಲು ಪೂರ ಬರ್ಪ ಈರೊಂಜಿ ಇಲ್ಲಿ ಚಂದಕ್ಕ ಬರ್ಪೆರ್ ಬೊಕ ಯಾನ್ ಬರ್ಪೆ ಬೊಕ ಡಿಸೋಜಕ್ಕ ಬರ್ಪೆರ್ ಪೂರ ಎಂಕುಲು ಬರ್ಪ ಮಾತ್ರ ಮಾತ್ರ ಊರುಡೆ ದೀವೊಡು ಮದ್ಮೆ ಮಾತ್ರ ಈರ್ ಫಾರಿನ್ ದೀಯೆರೆ ತಿಕ್ಕುನ ಯಾನ್ ಮಸ್ತ್ ಇಷ್ಟ ಮಲ್ಪೊಡು ಅತ್ತ ಅತ್ತೆ ಯಾನ್ ಅಂಚನೆ ಉಪ್ಪುನು ಉಪ್ಪಡ್ ಎಂಚಲ ಉಪ್ಪು ಅವು ಅವು ಇಷ್ಟ ಆಪುಂಡು ಬೊಕ ಬೊಕ ಇಷ್ಟ ಆಪುಂಡು ಪೂರ ಮದಿಮೆ ಆಯ್ಕ ಬೊಕ ಪೂರ ಇಷ್ಟ ಮಲ್ಪುವೆರ್ ಮಾತೆರ್. ಅರೇಂಜ್ ಮ್ಯಾರೇಜ್ ಅಲ್ಲ ಅಪಗ ಇಷ್ಟ ಮಲ್ಪುವೆರ್. ಲವ್ ಮ್ಯಾರೇಜ್ ಆವೊಲಿ ಅಂಚ ದಾಲ ಇಜ್ಜಿ. ಬೊಕ ದಾದ ಪೋಡಿಗೆ ಕಾಸು ಕಾರ್ ಎಡ್ಡೆ ಬೇಲೆ ಉಂಡು ಬೊಕ ದಾದ ಪೋಡಿಗೆರೆ ಏತ್ಲ ಪೋಂಡ ತಿಕ್ಕುವೆರ್. ನಿಕಲ್ನ ಬೇತೆ ಮುಲ್ಪ ಸಿಟಿನಕುಲು ಪೂರ ಲವ್ ಮ್ಯಾರೇಜ್ ಜಾಸ್ತಿ ಆಪಿನಿ. ಬೇಲೆದಕುಲು ಬೇಲೆ ಮಲ್ಪುನಲ್ಪನೆ ಒಂಜಿ ಪೊಣ್ಣನ್ ತೂಪೆ ಮದಿಮೆ ಆಪೆರ್. ತೂತ ಮಿಲನ ಪಿಕ್ಚರ್ ತೂತೆ ತೂತೆ ದಾಯೆ ಐತ ಪದ್ಯ ಬೋಡೇರಿ ಈರ್ ಮಿಲನ ಪಿಕ್ಚರ್ ತೂ ಪಿಕ್ಚರ್ ತೂತುಜರ ಬೊಕ ಲವ್ ಆಪುಜಿ ಅಕ್ಲೆಗ್ ಬೊಕ ಅಲ್ಲ ಆಯನ್ ಬುಡ್ದು ಪೋಪುಜಲ್ ತೂಲೆ ಅರೇಂಜ್ ಮ್ಯಾರೇಜ್ ಆದ್ ಮಿಲನ ಪಿಕ್ಚರ್ ತೂತೆ ಯಾನ್ ಮಸ್ತ್ ಲಾಯ್ಕ್ ಉಂಡು ಪಿಕ್ಚರ್ ಮಸ್ತ್ ಇಷ್ಟ ಆತುಂಡು ಪುನೀತ್ ರಾಜ್ಕುಮಾರ್ ಅವ್ಲ ಎನ್ನ ಫೇವರೇಟ್ ಹೀರೋನ ಪಿಕ್ಚರ್. ಐತ ಪದ್ಯ ಪೂರ ಉಂಡು ಬಾರಿ ಶೋಕು ಉಂಡು ಪದ್ಯ ಪೂರ ಮಸ್ತ್ ಶೋಕು ಉಂಡು. ಅವು ಪಿಕ್ಚರ್ ಒಂದು ಜೀವನ ಅವು ಅಂದ್ ಅವು ಪಿಕ್ಚರ್ ಒಂದು ಜೀವ ಸರಿ ಆಂಡ ಒಂಜೊಂಜಿ ಸಲ ಪಿಕ್ಚರ್ದ ಲೆಕ್ಕಲ ಆಪುಂಡತೆ ಜೀವನಡ್ ಮೊಕಲೆಸ್ ನಮ ಒಯ್ಕ್ಲ ಪೋಡೆರೆ ಬಲ್ಲಿ ಆತೆ ಬೊಕ ದಾಲ ಇಜ್ಜಿ ಪೂರ ದುಂಬುದ ಪೂರ ಮರೆತುದು ಪೋವೊಡು ದುಂಬು ಅವ್ವೇ ಜೀವನ ಬೊಕ ದುಂಬುದ ಪೂರ ಎನ್ನೊಂದು ಪೋಂಡ ಅವು ಬೊಕ ನಮಕ್ ಟೆನ್ಷನ್ ಜಾಸ್ತಿ. ಏನಾಗಲಿ ಮುಂದೆ ಸಾಗು ನೀ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ ಬಯಸಿದ್ದೆಲ್ಲ ಸಿಗದು ಬಾಳಲಿ. ಆ ಪದ್ಯ ಕೇಂದಿದ್ದಾರೆ ಅಂಚ ನಾವು ದುಡ್ಡು ಪೋಪಿನಿ ಬಯಸ್ತು ಓಲ ತಿಕ್ಕುಜಿ. ಕನ್ನಡ ಬಿಟ್ಟು ಅಯ್ಯೋ ದೇವ ಇತ್ತೆದ ಪಂಡಲ ಕನ್ನಡ ದುಂಬುದಕುಲು ದುಂಬುದಕುಲು ಪೆಟ್ಟು ತಿನ್ನೋದಿತ್ತೆರ ಒಂದು ಮಾತ್ರ. ಓ ಮೈ ಗಾಡ್ ಈರ್ ಅಂಚೆಪುರ ಬೋಡಿ ತಿತ್ತುಕೊಳ್ಳೋಡೆ ಇರು ಯಪ್ಪ ಅಂಚೆಪುರ ಬೋಡಿಂದ ದಾಲ ಮದುವೆ ಆರಿಜ್ಜಿ ಮಾರ್ರೆ ಅಂಚೆಪುರ ಪೋಡಿಚ್ಚಿ ಅಂಚೆಪುರ ದಾಲ ಏರ್ ಹಾಕುದು ಅಂಚ ದಾಲ ಹಾಕುಜಿ ಎಲ್ಲ. ಇರೆಗ್ ಅಂದೊಂಜಿ ಪೊಣ್ಣು ಬರೆತೆರ್ ದೇವೆರ್ ಅವು ಇರೆಗ್ ತಿಕ್ಕುಂಡೆ. ಅವು ಟೈಮ್ ಬನ್ನಗ ಆ ತನ್ನಾತಿಗೆ ಆಪುಂಡು ಮದಿಮೆ ಪನ್ಪಿನ. ಎಂಚಿನ ಮಾತೆರ್ನಿ ಗುರು ಅಂಚೆಂಚಿನ ಅವು ಅವು ಕುಸಲ್ಗಾದು. Oh my God. ಇದು ಒಂದು ಸ್ವಲ್ಪ ಊರು ಇಲ್ಲ. ಕುಡ್ಲಡ್ ಊರು ಒಲಿಯೆ ಗುರು ಶೆಟ್ರೆ. ಮಣಿಪಾಲ ಮಣಿಪಾಲ ಒಬ್ಬ ಏತು ದೂರ ಆಪುಂಡು ಇಂದ್ರೆ ಮಣಿಪಾಲ ಮಸ್ತ್ ದೂರ ಆಪುಂಡು ಮಣಿಪಾಲ. ಮಣಿಪಾಲ ಎಡ್ಡೆ ಎಡ್ಡೆ ಕಲ್ದಿನ ಪೊಣ್ಣು ಇಲ್ಲ ಇಲ್ಲಿ. ಈ ಕಲ್ದರತ್ತೆ ಇಲ್ಲಿ ಎಡ್ಡೆ ಬೇಲೆ ಉಂಡತೆ ಬಕ್ಕದಾದಿದೆ ಟೆನ್ಷನ್. ಎಡ್ಡೆ ಪೊಣ್ಣು ತಿಕ್ಕುಂಡಿರಿ ತುಲಿ ಬರ್ಪು ವರ್ಷ ಇರೆ ಮದ್ಮೆ ಆಪುಂಡು. ಅವಾಗ ಮದಿಮೆ ಆನಗ ಮಾತ್ರ ಎಂಕುಲು ತೋಜೆಯೆರ್ ಗತೆ ಗುರು ಮಾಮಿನಕುಲು ಪೂರ ತೋಜಯ. ಜಾಗಕ್ಕೆ ಇಲ್ಲು ಕಟ್ಟಿ ಅಂದೆ ಇಲ್ಲು ಕಟ್ಟಿದಾರ ಓಲ್ ಮಣಿಪಾಲಡೆನ ಬಕದಾದೆ. ನಾನು 2 ವರ್ಷ ಆಂಡ್ ಇಲ್ಲು ಕಟ್ಟಿದ್. ನನ್ನ ಮದ್ಮೆ ಅವಲೈತಿ. ಈರ್ ಒರಿಯೇನೆ ಮಗೆ ಲಕ್ಷದ ಮಿತ್ತ್ ಬೆನ್ಪೆ ಆಂಡ ನೆಮ್ಮದಿ ಇಜ್ಜಿ. ಅಯ್ಯೋ, ನೆಮ್ಮದಿ ಈರೆಕ್ ನಾಡೊಡಿಯೆ. ನೆಮ್ಮದಿ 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 ಪಂಡ ತಿಕ್ಕುಜ್ಜಿ. ನಮನೆ ನೆಮ್ಮದಿ ನಮನೆ ಸ್ಟ್ರಾಂಗ್ ಇಪ್ಪೊಡಂತೆ. ನಮನೆ ನೆಮ್ಮದಿ ನಾಡೊಂದು ಪೋಡು. ಈಗ ನೆಮ್ಮದಿ ನಮ ಕೈತಲ್ ಬರ್ಪುಜ್ಜಿ. ಎಂಕುಲು ತೂಲೆ, ಎಂಕುಲು ಬೆನ್ಯ ತಿಂಗೊಲ್ಗೆ ತಿಂಗೊಲು ಖಾಲಿ ಆಪುಂಡು. ಎಂಕುಲು ಬೆನ್ಯ ತಿಂಗೊಲ್ದುಲಯೇ ಖಾಲಿ ಆಪುಂಡು. ತಿಂಗೊಲು ಸಂಬಳ ಆಪುಂಡು ಎಂಕುಲು. ಅಂಚ ಐತೆ ಮಲ್ಲೆಜಿ ಖುಷಿ ಪುಲ್ಲ. ತಿಂಗೊಲು ಲಕ್ಷದ ಮಿತ್ತ್ ಬೆನ್ಪೆ ಆಂಡ ನೆಮ್ಮದಿ ಇಜ್ಜಿ. ಕಾಸ್ ಇತ್ತಂಡ ನೆಮ್ಮದಿ ಇಜ್ಜಿ, ಕಾಸ್ ಇಜ್ಜಿಡ ಕಾಸ್ ಇಜ್ಜಿ ಪಂದ ಒಂಜಿ. ಓ ದೇವಾ, ಎಂಚಿನತೆ ಲೈಫ್ ಲೈಫ್ ಇಷ್ಟೇನೆ ಪನ್ಪುಜೆರ್. ಒಂಜಿ ಲೈಫ್ ಪಂಡ ಇಂಚೆನೆ. ಎನ್ನ ಅಮ್ಮೆರ್ ಒಂಜಿ ಒಂಜಿ ಬಾಲೆ ಟೆನ್ಷನ್ ಇತ್ತದ ಒಂಜೆರಾ. ಅಂಚ ಪೂರ ಪೊಕ್ಕಡೆ ಒಂಜಿ ಒಂಜಿ ಇದ್ದಾದೆ ಟೆನ್ಷನ್. ಕೆಲವರಿಗೆ ಇಂಕೊಂಜಿ ಮೆಗ್ದಿಲದಲ್ಲ ಮದ್ಮೆ ಕೂಡ ಒಂಜಿ ಟೆನ್ಷನ್ ಇರ್ತದೆ. ಅಂಚ ದಾಲ ಇಜ್ಜಿ. ಎಂಕುಲು ಪೂರ ಇಜ್ಜೆರ್ ಅಕ್ಕೊಲ್ಲ ಅಕ್ಕನಕುಲು ಪೂರ ಇಜ್ಜೆರ. ಎಂಕುಲು ಪೂರ ಅಕ್ಕನಕುಲು ಎನ್ನಿಲೇರ್. ಮದಿಮೆ ಆನಗ ಒಂಜಿ ಇನ್ವಿಟೇಷನ್ ಕೊರ್ಲೆ, ಬರ್ಪೆ ಎಂಕುಲು. ಒಂಜಿ ಅಕ್ಷತೆ ಕಾಲ್ ರಡ್ಡ್ ವನಸ್ ಮಲ್ತ್ ಪೋಪ. ಏಪ ತೂಂಡಲ ಮದಿಮೆ ಮದಿಮೆ ಏಪ ತೂಂಡಲ ಏಪ ಮದಿಮೆ ಕೇನುವೆರ್ ಅಂದಂದ ಅವು ಕೇನುವೆರ್. ಬೊಕ ಮದಿಮೆ ಆವಂದಿನಕ್ಲೆಗ್ ಕೇನುವೆರ್ ಮದಿಮೆ ಏಪ. ಅವು ಮಾಮೂಲಿ ಪ್ರಶ್ನೆ ಅವು. ಸಮಾಜನೇ ಅಂಚ. ಫಸ್ಟ್ ಕೇಳಿನ ಪ್ರಶ್ನೆ ಅವು, ಏಪ ಮದಿಮೆ. ಪೊಣ್ಣು ನಾಡೋಡೆ ಕೇನುಜೆರ್? ಕೇನುವೆರ್, ಅವ್ಲ ಕೇನುವೆರ್. ಅಲ್ಪ ಒಂಜಿ ಶೋಕುದ ಪೊಣ್ಣು ಆಡ್ಲೇನು ನಿಕ್ಲೆ ಜಾತಿದಾನೆ ಆವಡ ಅಂದತೆ. ಯಾನ್ ಮದಿಮೆ ಆವೊಡು ಪಂಡುದು ಇತ್ತೆ ಆಂಡ ಆಲ್ ಗೊಬ್ಬುದು ಪೋಯಲ್. ಬೊಕ್ಕ ಬೊರ್ಚಿ. ಅಯ್ಯೋ, ಈ ರವೆ ಟಾಪಿಕ್ ಬರ್ಪಲ್ ಕುಡ ಪೂರ. ಅಯ್ಯೋ, ಆಲ್ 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 ಪೋಪಿಡ ಪೋತಲ್. ಈರೆಲೊಂಜಿ ಟೆನ್ಷನ್ ಮಾರ್ದು ಪೋತಲ್ ಅತೆ. ಐಕೆ ಪೊಣ್ಣು ಏಪ ಮದಿಮೆ ಆಪ ಪಂಡ ಅಪಗ ಮದಿಮೆ ಆವೊಡು. ಬೊಕ್ಕ ಇಲ್ಲು ಗಿಲ್ಲು ಪೂರ ಬೊಕ್ಕ ಆಪುಂಡು. ಫಸ್ಟ್ ಮದಿಮೆ ಆವೊಡು. ಮಲ್ಲೆ ಜೀರಿಗೆ ಬೇತೆ ಶೋಕುಡು ಒಂಜಿ ಪೊಣ್ಣು ತಿಕ್ಕೊಂಡು ಶೋಕುಡು ಒಂಜಿ ಪೊಣ್ಣು ತಿಕ್ಕೊಂಡು ಒಂಜಿ ಬರ್ಪು ವರ್ಷ ಮದ್ಮೆ ಆಪುನಿ ತೂಲೆ. ಯಾನೊಂಜಿ ಭವಿಷ್ಯ ಪರದುಲ್ಲೆ. ಪಿದಯುಡುಲಾರತೆ, ಮುಲಿಜ್ಜರತೆ. ಯಾನ್ ಲೈಫ್ ಸೆಟಲ್ ಆದ್ ಏತ್ ಜೆ ಆದಾಗ ಆದಾಗ ಅದಾಗ ಏತ್ ಜೆ ಆದಾಗ ಬೆಂಗಳೂರು ಇತ್ತೆ ಬೆಂಗಳೂರುಲ್ಲಾರೆ ಅಂಚನೆ ಅವ್ಲೇ ಒಂಜಿ ಪೊಣ್ಣು ಒಂಜಿ ತೂಲೆ. ನಿಕಲ ಕೆಲವು ಈ ಎನ್ನ ಮಾಮಿನ ಮಕ್ಕಳು ಬೆಂಗಳೂರುಲ್ಲ, ಮದಿಮೆ ಆತನ ಮಾತ್ರ ಎಲ್ಲ ಇಲ್ಲೊಕ್ಕೆಲ್ಲ ಕಲ ಬರ್ರೆ ಪನ್ಪೆರ್. ಆಂಡ ಎಂಕ್ಲೆ ಜೋಕ್ಲೆಗ್ ಎಕ್ಸಾಮ್ ಪೂರ ಅತೆ, ಅಂಚ ಪೋಯೆರೆ ಆಪುಜಿ. ಬೆಂಗಳೂರು ಫ್ಲ್ಯಾಟ್ ದೆತೊಂದೆರ್ ಅಕುಲು. ವರ್ಕ್ಡ್ ಪೋವೊಂದು ಉಪ್ಪುವೆ ಅಂದೆ. ಹಾಂ ಹಾಂ, ಬೊಕದಾದಿ ಬೇಲೆ ಪೂರ ಎಡ್ಡೆ ಉಂಡು. ಪೊಣ್ಣು ತಿಕ್ಕುವಲ್, ಇರ್ ಟೆನ್ಷನ್ ಮಲ್ಪೊಚ್ಚಿ. ಹಾಂ, ಅಮ್ಮಡ ಪನ್ಲೆ, ಅಮ್ಮ ಒಂಜಿ ನಾಲ್ ದೀಪೆರ್ ಬನ್ನಗ. ಅಸಲ್ ಗೊಬ್ಬರ ಪೋಯಿ ಊರ ಗೊಬ್ಬರ ಗೊತ್ತೀರ್. ಬಲ ಅಲ್ಪ ಜಗ್ಗಡ್ ನೀರು ಉಂಡೆ ತೂಲೆಪ್ಪ. ಒಂಚೂರು ಕಲ್ಲು ನಿಂತು ಖಾಲಿಯಾ? ನಾನು ಅಬ್ರೋಡ್ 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 ಪೂರ ಪಂಡ ಏರ ಉಲ್ಲೆರ್ ಉಂದೆಟ್ ಹೈಡ್ ಉಲ್ಲೆರ್, ಮೆಸೇಜ್ ಮಲ್ಪುಜೆರ್ ತೂಲೆ. ಅಮ್ಮ ನಾಡುಡು ನೂದು ಯಾನ್ ಐಕ್ ಊರುಗು ಪೋವಂದೆ ಒಂಜಿ ಎಂಚಿ ಪಾಪ. ಅಮ್ಮಗೆ ಏತ್ ಆಸೆ ಉಪ್ಪುಂಡು ಆನ್ ಮಗಕ್ ಮದಿಮೆ ಆವೊಡು, ಏಪ ಎನ್ನ ಮಗ ಮದಿಮೆ ಆಪುಂಡು ಪಾಪ ಕಾತೊಂದುಲ್ಲೆ. ಈರ್ ದಾಲ ಊರಿಗೆ ಪೋಪುಜರ್ ಪನ್ಪ. ಏ ನಮ್ಮ ನಮನ್ ಇಷ್ಟಪಡ್ಪಿನಕುಲು ಉಪ್ಪುನೇರ್ದ್ ಇತ್ತೆ ನಮ ಇಷ್ಟಪಡ್ಪಿನಕ್ಲು ಉಪ್ಪುನೇರ್ದ್ ನಮನ್ ಏರ್ ಇಷ್ಟಪಡ್ಪೆರ್ ಅಕ್ಲೆಗ್ ನಮ ಉಂದು ಮಲ್ಪೊಡು. ಅಕಲ್ನ ಆಸೆನ್ ನಮ ಪೂರೈಸೊಡು, ಗೊತ್ತುಂಡೆ? ಎನ್ನ ದಾದನ ಅದು ಪೆರ್ಲೆ ಏರುದು ಗೊತ್ತಿಜ್ಜತೆ ನಮಕ್. ಆರು ಬಿಟ್ಟು. ಅಯ್ಯೋ ದೇವ, ಈರ್ ಪನ್ನೆ ಪೂರ ಕೇನೊಂದಿಲ್ಲ ರತಿ ಮಲ್ಲಿ ಜೇರ್ಲೊಪ್ಪಡ ಇದು. शुभमन गिल इस मैच में लग रहा था भाई एकदम चीज. ಏರ್ ಐಡಿ ಇತ್ತಿನಕುಲು ಬಲೆ, ನಿಕ್ಲೆಗ್ welcome ಅಂತಂದಿಲ್ಲ ಎಂಕಲ್ನ ಲೈವ್ಗು. ಬತ್ತದ ಒಂಜಿ ರಡ್ಡ್ ಕಮೆಂಟ್ ಪಾಡ್ಲೆ. Shubman also, I think the tournament was good. मैंने तो यही प्रिडिक्ट करा था शुरू में कि Gill will be our highest run scorer. ಬಲೆ ಶೂರ್ ಮೆಲ್ಲದಿಲ್ಲ ಟಿವಿ. श्रेयस अय्यर निकल गया, सातवीं. वो भी बढ़िया है, पर शुभमन गिल सातवीं. a great TV ಮೆಲ್ಲದಿಲ್ಲ. पहले दो मैचेस में रन भी बनाए और I would say इस मैच में भी बना ಐಡಿಡ್ ಉಪ್ಪುನು ಅದುಪ್ಪ ಅದುಪ್ಪು ಏರದು ಗೊತ್ತಿಜ್ಜಿ. ಇಪ್ಪಡಿಗೆ ಏರ್ಲೊಪ್ಪಡು ಬಟ್ ಬತ್ತಿನಕುಲು ಬರ್ಪೆರ್ ಪಾತೆರ್ವೆರ್ ಅತ್ತೆ. ನಮಕ್ಲ ಗುರ್ತೊಪ್ಪುಜತೆ ಏರ್ನಲ ಐಡಿ ಇತ್ತಿನಕಲ್ನ. ಇತ್ತೆ ಬರ್ಪೆರ್ ತೂಲೆ, ಇತ್ತೆ ಒಂಜಿ ಮೆಸೇಜ್ ಪಾಡ್ವೆರ್ ಬತ್ತುದು. ಬಂಗಾರು ಬನ್ನಿ, ಮೆಸೇಜ್ ಮಾಡಿ, ಯಾಕೆ ಐಡ್ನಲ್ಲಿ ಇದ್ದೀರಾ? ಇರೆಗ್ ಏತ್ ತೋಜ್ಪಾವುದುಂಡಲ್ಪ ಐಡ್ಡ್ ರಡ್ಡ್ ತೋಜ್ಪಾವುಜೆ. ಬಂಗಾರು ಬನ್ನಿ, ಮೆಸೇಜ್ ಮಾಡಿ, ಯಾಕೆ ಐಡ್ನಲ್ಲಿ ಇದ್ದೀರಾ? ಹೌದೌದು, ಯಾಕೆ ಐಡ್ನಲ್ಲಿ ಇದ್ದೀರಾ? ಬನ್ನಿ, ಮೆಸೇಜ್ ಹಾಕಿ. ಯಾರದು? ಬಂದು ಮೆಸೇಜ್ ಹಾಕಿ, ನಮ್ಮ ಜೊತೆ ಮಾತಾಡಿ. ಇಲ್ಲಿ ಗುರುಶೆಟ್ಟಿ ಇದ್ದಾರೆ. ಅವರು ಅವರ ಮನದಾಳದ ಮಾತನ್ನು ಹೇಳುತ್ತಿದ್ದಾರೆ. ಬನ್ನಿ, ಅವರ ಮನದಾಳದ ಮಾತಿಗೆ ನಾವು ಕಿವಿ ಕೊಡುವ. ರಡ್ಡು ಉಂಡು ಅವೇ ರಡ್ಡು ಉಂಡು. ಏರೊಲ್ಲೆರೊಂಜಿ ಐಡ್ ಏರನ್ನು ಗೊತ್ತುಜ್ಜಿ. ಮಾವಿ ಗುರಿ ಯಾನನಿತ್ತೆ ಅರ್ಧ ಗಂಟೆ ಆಂಡ್ ಯಾನಿತ್ತೆ ಲೈವ್ ಎಂಡ್ ಮಲ್ಪುನೇಟ್ ಉಲ್ಲೆ. ಮತ್ತೆ ಬೇಲೆ ಉಂಡು, ಅತಿಲ ಆವೊಡು. ಜೋಕುಲು ನನೈತೆ ಗೊಬ್ಬರ ಪೋತೆರ್, ನನೈತೆ ಬರ್ಪೆರ್. ಬತ್ತುದು ಬೊಕ ಮೀದ್ ವನಸ್ ಮಲ್ಪೆರೆ ಕುಲ್ಲುವೆರ್. ಅಕ್ಲೆ ಎಗ್ ರೈಸ್ ಮಲ್ಪೆ ಅಂತೆ ಬಯ್ಯಡಿತ್ತೆ ನೈಟ್ ರೆಡಿ ಮಲ್ಪೊಡು. ಓಕೆ, ಯಾನ್ನ ಪಿದಡ್ಬೆ ನಾನ. ಓಕೆ, ಬಾಯ್ ಬಾಯ್ ಗುರು ಶೆಟ್ಟಿ, ಬಾಯ್. ಏರ್ ಬೈಜೆರತೆ ಐದು ದಿನ ಎಲ್ಲ ಬೈಜೆರ್. ಬಾಯ್ ಎಲ್ಲ ತಿಕ್ಕ ಎಲ್ಲ ಲೈವ್ ಮಲ್ತಾರೆ. ಎಲ್ಲ ತಿಕ್ಕ ಎಲ್ಲೆಲ್ಲ ಬಲ್ಲೆ ಲೈವ್ ಸಪೋರ್ಟ್ ಮಲ್ಪುಲೆ. Thank you ಗುರು. ಮಾತೆರ್ಗ್ ಲೈವ್ ಬತ್ತಿನಕ್ಲೆ ಮಾತೆರ್ಗ್ಲ ತುಂಬ ಹೃದಯದ ಧನ್ಯವಾದ. ಎಲ್ಲೆಲ್ಲ ಇಂಚಿನ ಲೈವ್ ಬತ್ತದು ಸಪೋರ್ಟ್ ಮಲ್ಪುಲೆ ಪಂದು ಕೇನೊಂದುಲ್ಲೆ. Okay, bye. Okay, hi hi. ಮಾತೆರೆಗ್ಲ hi. ಹಾಂ, ಅರೆಗ್ಲ ಹಾಯ್, ಈರೆಗ್ಲ ಹಾಯ್, ಅರೆಗ್ಲ ಹಾಯ್, ಮಾತೆರೆಗ್ಲ hi hi, bye bye, see you, bye, good night, good night. ಇತ್ತೇನೆ ಮನದುಲ್ಲೆ ಬೇಜಾರಿಜ್ಜತಿ. ಬಾಯ್ ಗುರು, ಬಾಯ್.